ಮಾತಾಡಲು ಸೊಲ್ಮರು ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಅರ್ಪಣೆ ಮಲ್ಪನ ಚಿತ್ರ ಉಂದು ನಾಟಕ ಬಲೆ ಬುಲಿಪಾಲೆ ಎಸಲ್ ರೆಡ್ಡತಿ ಸಂಚಿಕೆಗಳನ್ನು ಮಾತಿರಲ್ಲ ಅರ್ತಿ ಬಿಡ್ತಿ ಧಾರಣಿಗೆದ ಓಡಾಡು ಎದುಕೊಂಡ್ರೆ ಬಂದಲ್ಲಿ ಒಂಜಿ ಲೇಸಿಗೆ ಮಾಮಲ್ಲ ಸಹಕಾರ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ನಾಂಡ ನೆಕ್ ಬಲದಿಂಜಾದಿನಕುಲು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷ್ ಅಂಜನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್ ವಿಶೇಷವಾದ ಸಹಕಾರವನ್ನು ಕೊರೊಂದುಲ್ಲೇರು ಈ ಲೇಸಿಗೆ ಮಾತ್ರ ಕರಿನ ಒಂಜಿ ವರ್ಷ ನಡ್ತಿನ ಚಿತ್ರ ಮಾತ ನಮ್ಮ ಟಿವಿದ ಲೇಸಿಲೆಗೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ಲರಿ ಬೆಂಗಳೂರು ಮಕ್ಕಳನ್ನ ವಿಶೇಷವಾದ ಸಹಕಾರದ ಒಟ್ಟಿಗೂ ಮರ್ಗಿಲ್ದ ಸಹಕಾರ ಉಂಡು ಭಾರ್ಗವ್ ಎಂಟರ್ಪ್ರೈಸಸ್ ಅಂಚನೆ ಸಿಟಾಡೆಲ್ ಡೆವಲಪರ್ಸ್ BA ಪ್ಲೈವುಡ್ ಅಮೃತ್ ನೋನಿ ನಂದಿನಿ ಮಕ್ಕಳ ಮಾತ ಸಹಕಾರದ ಒಟ್ಟಿಗೂ ಯಮುನಾ ಆಶಾ ಸಿಟಿ ಮಕ್ಕಳ ಸಹಕಾರ ಮಾತ ಸಹಕಾರ ನೆನವರಿಕೆ ಮಲ್ತಂದು ಅಕಲಿಗ್ಲ ಸೊಲ್ಮೆನ್ ಪನ್ನೊಂದು ಈ ಒಂಜಿ ಪಂತೊಡು ತೀರ್ಪುಗಾರರನ್ನ ಪೀಠಡು ಮುರ್ತಾದು ಸತ್ಯಗೂ ಸರಿಯಾದ ಧರ್ಮಗೂ ಸರಿಯಾದ ತೀರ್ಪುಗಾರೊಂದು ಪನಂಚಿತಿನ ತುಳುನಾಡ್ದ ಇನವುಲ್ಲ ರಂಗ ಸಾಧಕರ ನೆಂಚಿತಿನ ರಂಗ ನಿರ್ದೇಶಕರ ನೆಂಚಿತಿನ ಡಾಕ್ಟರ್ ದೇವದಾಸ್ ಕಾಪಿಗಾಡ್ ಅಂಚನೆ ವಿಜಯ್ ಕುಮಾರ್ ಕೋಡಿಯಲ್ ಬಲ್ ರಡ್ಡು ಜನಲ್ ನಿಕಲ ಮಾತೆರ ಪರ್ವಾದ ಮೋಕೆದ ಓಡಾಡ್ ಎದುಕೊನೊಂದುಲೆ ಇತ್ತ ಕಲಕ್ ಜತ್ಪರವಿಲ್ಲರು ಕಲಾಶ್ರೀ ಬೆದ್ರ ಸಂಗತಿ ದಾದ ಅಂದ ಫಂಡ ಯಾ ನೇಪಾಳ ಪನ್ಬಿನಣ್ಣು ನರಮಾನ್ಯನ ಬದುಕದ ಪಿರೋದ ಮೂಜಿ ಉದ್ದೇಶಲು ಕಾರ್ಯಕಾರಣಕರ್ತ ಒಂಜಿ ಪ್ರಕೃತಿ ಒರಿಯನ ಕೈಟಿಂಚಿತ್ತಿನ ಮಲ್ಪಾಡು ಬನ್ಮಿಚ್ಚಿತ್ತಿನ ತೀರ್ಮಾನವು ಏಪನೆ ಆದುಪ್ಪುಣಿಗೆ ಐಕ್ ಬೋಡಾದ ನಮ್ಮ ನೆವನ ಮಾತ್ರ ನಿಮಿತ್ತ ಮಾತ್ರ ಅಂದ ಪನ್ಪ ಅಂಚಿತ್ತಿನ ಸಂಗತಿಲು ಪ್ರತಿ ಒರೆಯನ ಬದುಕಿಡ್ಲ ಏಪಲ ಆಪುಣ ಅಂಚಿತ್ತಿನ ಒಂಜಿ ವಿಶೇಷವಾದ ಸಂಗತಿನ ಪತ್ತೊಂದು ಪುರ್ಲುಡು ಮೊಡೆದು ಅವಿನ ಕೋಪೆ ತುರಿದು ನಿಕಲ ದುಂಬೈದ ಕಡೆ ಕೊರವಲೇರು ಕಲಾಶ್ರೀ ಬೆದ್ರ ಹಲೋ ಹಲೋ ಅಮ್ಮ ಮುಲ್ ಜೋರ್ ಬರ್ಸ ಬರೋದಮ್ಮ ಬಕ್ಕ ಮಾಲ್ಪೆ ಸರ್ ಇದೇ ಜೋರ್ ಬರ್ಸ ನಂದತೆ ಬಾರಿ ಜೋರ್ ಬರ್ಸಮ್ಮ ಬಾರಿ ಜೋರ್ ಬರ್ಸ ಈ ಸ್ಟೇಷನ್ ಬರಂದೆ ಮಸ್ತ್ ದಿನ ಆಡತ್ತೆ ಸರ್ ಬರಂದ ಬಂಡ ಕುಡ್ಲಾಗ ಮೋದಿಜಿ ಬತ್ತಿನಂತ ಅಂಚ ಮಾತಲ್ಲ ಗಜಿಬಿಜಿ ಮಸ್ತ್ ಟ್ರಯಲ್ ಬುರತ್ತಂಡು ಇನಿ ಬರ್ಪುನ ಬರ್ಸಮಿನಿ ಮೋದಿಜಿ ಬರ್ಪುನ ಬರ್ತೀನಿ ನಂಡ ಪ್ರೋಗ್ರಾಮ್ ಯಾರನಿಜ್ ಬೊಕ್ಕೊಂಜಿ ಮನ್ಪುನಿ ಮೋಜಿ ಕುಡ್ಲಾಗ ವರ್ಷ ಬರೋದು ಪೂನ್ ಕುಡ್ಲಾದ ರೋಡ್ ಬುಡಕ್ ನೀನು ಪೂನ್ ಒನಸಂಡ ಏನು ಒನಸ ಇಲ್ಲಾಡು ಬಂದಾನಗಂತೆ ನನ್ನ ಪಿತೇದ ಹೋಟೆಲ್ದ ಬರ್ಚಿ ಆಸಿಡ್ ಆಪಣೊಂದು ಓ ಪ್ರಸಾದ ಸರ್ ಬದು ಚೌತಿದಾನ ಅಂದ್ ಸರ್ ಸ್ವೀಟ್ ಉಂಡಾ ಓ ಥ್ಯಾಂಕ್ ಯು ಹಾಂ ಬಾರ್ದೋಗುಂಡು ಸರ್ ಇರ್ ದೇವರ ನಂಬುಜಾರ ಅಂದತೆ ಸರ್ ಹೌದೇನು ಸಡನ್ ಅದು ಕ್ವಶನ್ ಅದು ಗಂಧ ಪಾಡಿ ಸರ್ ಇನ್ವೆಸ್ಟಿಗೇಷನಾ ಸ್ವಪ್ನ ಯಾನ್ ಎನ್ನ ಬೇಲೆಡೆ ದೇವರೆಂದು ಉಪ್ಪುನೆ ಎನ್ನ ಬೇಲೆಡೆ ಎಂಕ್ ದೇವರ್ ತಾನೆ ಆಂಡಲ ಸರ್ ದೇವರ ಪಂಪನ ಶಕ್ತಿ ಉಂಡತೆ ಸರ್ ಅಂದ ಸರ್ ಪ್ರತಿಯೊಂದು ಜೀವನ ಆ ಅನುಭವ ಆಪುಂಡು ಸರ್ ಇರೆಗ್ಲ ಒಂದು ನೀನು ಆಪುಂಡು ಎಂಕ್ ಅನುಭವ ಆನದತ್ತ ಎಂಕ್ ಅನುಭವನಾಗ ಸುರುಕುನಿಕ್ಕೆ ಫೋನ್ ಮಲ್ಪುಂದಾನೆ ಹೌದು ಸರ್ ಸರ್ ಬುಡ್ಲೆ ಸರ್ ಸರ್ ಎಸ್ಸೆ ಬೈದಿರತ್ತು ಸರ್ ಬುಡ್ಲೆ ಸರ್ ಅವ್ರು ಬಿಸಿ ಇರ್ಬಾರ ನಿಕ್ಕೆ ಪಂಡ ಗೊತ್ತಾಪ್ ಜೋರ ಸರ್ ಹೊರ ಬುಡ್ಲೆ ಸರ್ ಬೊಚ್ಚಿ ಮನೆ ಬಿಸಿ ಇರ್ಬಾನಂದುಲೆ ಸರ್ ಹೊರ ಪಾತೆರ್ದು ಪೋಪ ಎಂಚ ಈ ನಿಕ್ಕೆ ಅರ್ಥ ಪೂಜಾ ಅರ್ಥ ಆಪುಜ ದ ಈ ಬೊಚ್ಚ ಬಿಸಿ ಇರ್ಲ ಅದು ಎಂಕ್ ನೆರ್ಪೇರ್ ಮಾರ ನಾನು ಉಳೆ ಬುಂಡ ಸ್ವಪ್ನ ಯಾರೋ ಬಿದೇಳಿ ಸರ್ ಅವು ಒಂಜಿ ವಾರದಿಂಚಿ ಇಡ ಪಾತೆರೋಡು ಒಂದು ಬರೋದಿಲ್ಲ ಸರ್ ಅಂಚೆ ಈ ರಿಜ್ಜರೊಂದು ಪಿರ ಕಡಪನಿತ್ತ ಇನ್ನಿ ಕೂಡ ಬೈದೆ ಒಂಜಿ ಬೆಲೆ ಬುಲ್ಲ ಕಡ್ಪನೆ ಸರ್ ಒಣಸು ಒನಸ್ಸು ಮಾರೇದೆ ಒಂಜಿ ಬಾರ ಒಂಜಿ ಬರೋದಿಲ್ಲ ಒನಸ್ ಬೊಕ್ಕ ಮಲ್ಪೋಲಿ ಲೆಪನ್ ಓಕೆ ಸರ್ ಪಿಸಿ ಅವನು ಒಳ್ಳೆ ಕಳಿಸು ಪನ್ಯಕ್ಕೆ ಏನ್ರಿ ಸರ್ ಎಂಚ ಪುದಾರೆ ಏನ ಪುದರ್ಗೆ ಕರ್ನೆ ಸರ್ ಊರು ಸರ್ ಏನು ಬಾಂಬೆ ಬರ್ಪುನು ಸರ್ ಬೊಂಬೈ ಹಿಡ್ದಂಡ ಮೂಲದ ಅಲ್ಪುನು ಸರ್ ಅವು ಯಾರು ಬಾಂಬೆ ಹಿಡಿತ ಸರ್ ಅವು ಬಣ್ಣ ಎಲ್ಲ ಈಗ ಪಪ್ಪ ಸರ್ ಗಡಿಬಿಡಿ ಅವಚ್ಚು ನೀರು ಕೊರು ಏಪಲ್ಲ ಸ್ಟೇಷನ್ಗೆ ಬೊಕ್ಕ ಆಸ್ಪತ್ರೆ ಬನ್ನ ಗಡಿಬಿಡಿ ಯಾರವಲ್ಲಿ ಸಮಾಧಾನ ಬಣ್ಣ ನೀರು ಬಣ್ಣ ಸಮಾಧಾನ ಕೊಡ ನೀರೇ ಯಾವ ಸರ್ ಹಾಂ ಇತ್ತ ಬಂದು ದಾದ ವಿಷಯ ಸರ್ ಎನ್ನ ಪುದರ್ ಕರ್ನೆ ಸರ್
ಯಾನು ಬಾಂಬ್ ಹೊಡಿತೆ ಸರ್ ಸರ್ 25 ವರ್ಷದ ದುಂಬು ಯಾನು ಎನ್ನ ಅಮ್ಮ ಎನ್ನ ಪಪ್ಪ ರೈಲ್ ಹೊಲ್ತುರ್ದ ಬಂದಾಗ ಸರ್ ರೈಲ್ ಆಕ್ಸಿಡೆಂಟ್ ಇದೆ ಅಕ್ಲನ್ ಕಲೆ ಉಂಡೆ ಸರ್ ಕಳ್ಳೆ ಉಂಡೆ ಆಕ್ಸಿಡೆಂಟ್ ಕುಡ್ಲಡೇನಾ ಕೂಡ್ಲಡಾಯ್ನಿ ಸರ್ ಯಾನು ಸ್ಟೇಷನ್ ಬುಲ್ತೊಂದು ಪುರಗೆ ಏರ ಒಂಜ ಜನ ಬರ್ತದೆ ನನ್ನ ಬಾಂಬೆಗೆ ತುಂಬೇರು ಸರ್ ಬಾಂಬೆ ನನ್ನ ಶೋಕಡು ಸಾಂಕೇರಿ ಸರ್ ಅದ್ರ ಹೋಟೆಲ್ ಒಂಜಿ ಬೇಲೆಲ್ಲ ಕೊರಿಯರು ಸರ್ ನಾನು ಅವ್ಳು ಬೇಲೆ ಮತ್ತೆ ಉಂಟೆ ಸರ್ ಇಂಚಿಪ್ಪ ಆರ್ಲ ತೀರಿಯರು ಸರ್ ತೀರ್ನಾಗ ಪಂಡರು ಇದು ಕೇರಳ ಇದ್ದಿಂದ ಎನ್ನೊಡ್ಸಿ ನಿನ್ನ ಪಪ್ಪಮ್ಮ ಕುಡ್ಲಾಡು ಉಪ್ಪೇರು ಪೋದು ನಾಡು ಸ್ಟೇಷನ್ ಒಂಜಿ ಕಂಪ್ಲೇಂಟ್ ಕೋರು ಬಂಡ್ಯಾರು ಸರ್ ಹೆಂಗೆ ಇಂತ ಅಕ್ಕಲ್ಲ ಇದ್ದೀರು ಸರ್ ಪಪ್ಪಮ್ಮಲಿದ್ದಿ ಸರ್ ಸರ್ ಎಂಚಣ್ಣ ಮಂತ ಪಪ್ಪಮ್ಮನ ಒಂಜಿ ನಾಡ್ದು ಕೊಡು ಸರ್ ದಮ್ಮೆ ಸರ್ ನಾನು ಗಡಿಬಿಡಿ ಮಲ್ತೋನಚ್ಚಿ ನಾಡ್ದು ಕೊರ್ಕ ಒಂದು ಅಪ್ಪಮ್ಮನ ಡೀಟೇಲ್ಸ್ ಎಲ್ಲ ಪುದರ್ ಅಡ್ರೆಸ್ ಅಥವಾ ಫೋಟೋದಲ್ಲಿ ಎತ್ತನ ಒಂಜಿ ಫಾರ್ವರ್ಡ್ ಮಲ್ಪು ಸ್ವಪ್ನ ಒಂಜಿ ದೆತ್ತೋನ ಅವರಪ್ಪ ಸರ್ ಅಪ್ಪಮ್ಮನ ಪುದರ್ ಗೊತ್ತಿದ್ದಿ ಸರ್ ಫೋಟೋಲ್ ಇದ್ದಿ ಸರ್ ಅಡ್ರೆಸ್ ಅಡ್ರೆಸ್ ಇದ್ದಿ ಸರ್ ಏನಡ ಎಡ್ಡೆ ಕತ್ತಣ್ಣತ್ತ ಮಾರೆ ಕುಡ್ಲಾಡ್ಸದನ್ನ ಕೋಟಿಗಟ್ಟಲೆ ಜನಲ್ಲೇರಿ ಇನ್ನ ಪಪ್ಪಮ್ಮನು ಅಡ್ರೆಸ್ ಅಂತ ಅದಲ್ಲ ಡೀಟೇಲ್ಸ್ ಅಂತ ಅವಳು 25 ವರ್ಷ ದುಮ್ಮದ ಕಥೆನ ಓಲ್ ನಾಡು ನೆಂಚ ಸರ್ ಎಂಚಣ್ಣ ಮಂತ ಲಕ್ಕಿ ಲಕ್ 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 ಬನ್ಯಾನು ಸರ್ ಎಂಚಣ್ಣ ಮಂತ ಪೊಲೀಸ್ ಬಂಡಿ ಬೆಟ್ಟಿಗೆ ಅದಲ್ಲ ನರಮನ್ಯ ತರ ಎಂಗುಲ್ಲ ನರಮನ್ ಎಂಗುಲ್ಲ ಈಗ ಪೂರ ಪ್ರೊಸೀಜರ್ ಬಂತ ಉಂಡು ಮಾರಾಯ ಸ್ವಪ್ನ ಒಂಜಿ ಬೆಲೆ ಅಲ್ಪ 7 ವರ್ಷ 25 ವರ್ಷ 25 ವರ್ಷ ತುಂಬ ಕುಡ್ಲಾಡ್ದ ಅದನ್ನ ಟ್ರೈನ್ ಕ್ರಾಶ್ ಆತ ನಾನು ಜಸ್ಟ್ ಫೈಲ್ ಒಂದು ಮಲ್ಪ ಫೈಲ್ ಕೊಡು ಕಂಪ್ಯೂಟರ್ ಉಂಡದುಲ್ಲ 25 ವರ್ಷ ಮೂಲ ಎಸ್ಸೇ ಇರುತ್ತೆ ನನಗೆ ಗೊತ್ತುಜ್ಜಿ ಮಾರೆ ಅವು ಪೂರ ಫೈಲ್ ಪುನಃ ಪೂರ ಕಂಪ್ಯೂಟರ್ ಆ್ಯಡ್ ಆತನೆಲ್ಲ ಗೊತ್ತುಜ್ಜಿ 1997 ಒಂದು ಟ್ರೈನ್ ಕ್ರಾಶ್ ಆತನ್ ಸರ್ ಟ್ರೈನ್ ಕ್ರಾಶ್ ಆತಲ್ಲ ಸರ್ ಒಂಜಿ ಬೇರೆ ಅಲ್ಪ ಆನಿ ಆ ವರ್ಷೋಡು ಎರಾಂಡ್ಲ ಬಾಲೆ ದಕ್ಕದ ಬೋತುನ್ ಮಿನಿ ಬತ್ತದ ಏರಲ್ಲ ಅಪ್ಪ ಮೇ ಕಂಪ್ಲೇಂಟ್ ಕೊಡ್ತಾರೆ ನಿಕ್ ಪ್ರಯತ್ನ ಪಕ ಅಂದಾಜಿ 5 ವರ್ಷ ಅವ ಸರ್ 5 ವರ್ಷ ಅವ ಒಂಜಿ 5 to 8 years ಉಲ್ಲ ಎರಾಂಡ್ಲ ಚೈಲ್ಡ್ ಮಿಸ್ಸಿಂಗ್ ಅದಲ್ಲ ಕೇಸ್ ಉಂಡು ಜಸ್ಟ್ ನೋಟ್ ಮಾಡ್ತುಲಗೆ ಏನೊಂದು ವಿಷಯ ಬಂದ್ಪೆ ಆ ಪೊರ್ತುಡು ಆ ಟ್ರೈನ್ ಕ್ರಾಶ್ ಅಪ್ಪ ಮೇನಿ ಜುವ ಒರಿದಿತ್ತಿರಂದ ಮಗೆ ಮಿಸ್ ಆಯ್ನ ಲೆಕ್ಕಡು ಕಂಪ್ಲೇಂಟ್ ಎಲ್ಲ ಕೊರ್ದುಪ್ಪೇರು ಪ್ರೇಮ ಬಂದ್ ಪ್ರಿನ್ಸಿಪಲ್ ರಿಜಿಸ್ಟರ್ ಆತನ್ ಸರ್ ಪ್ರೇಮ ಬಂಡ ಸರ್ ಪುದರ್ ಗೊತ್ತಿದ್ದಿ ಸರ್ ಸರ್ ತೂಂಡ ಏನು ಗುರ್ತಪತ್ತು ಸರ್ ಸರ್ ಅವರ ಪೊಯ್ ಸರ್ ನಾನು ಗಡಿಬಿಡಿ ಮಲ್ತೋನೊಚ್ಚಿ ಪೂರಕ್ಕೆ ಒಂಜಿ ಒಂದುಂಡು ಒಂಜಿ ಬೆಲೆ ಅಲ್ಪು ಆ ಅಡ್ರೆಸ್ ಒಂಜಿ ವೈಕ್ಲ ನೋಟ್ ಮಾಡಿ ದೀದುಪ್ಪುಲ್ಲ ಯಾನ್ ಪನ್ ಪಾಪ ಫಾರ್ವರ್ಡ್ ಮಾಡು ಇದು ಒಂಜಿ ಬೆಲೆ ಅಲ್ಪು ಇದೇ ಬೋದು ಈ ಕಂಪ್ಲೇಂಟ್ ವರಿಯನ ಸರ್ ಇಂಕ ಬರೆಯರ ಬರ್ಪುಜಿ ಸರ್ ಬರೆಯರದಲ್ಲ ಬರೋಡು ನಿಜ ಮೂಲ ಎಂಜಿನ ಬಂಡ ಐನೆ ಪಿಟೇ ಬೋದು ಬನ್ನೋಡು ಗೊತ್ತಾಂಡ ಪಿ ಸಿ ಸರ್ ಅಡ್ರೆಸ್ ಪೂರ ನೋಟ್ ಬಂದ ಏನೋ ಗೊತ್ತು ನನ್ನ ಒಂದು ಕಂಪ್ಲೇಂಟ್ ಉಂಡು ಆ ಕಂಪ್ಲೇಂಟ್ ದತ್ತೊಂದು ನನ್ನ ಸಿಗ್ನೇಚರ್ ಒಂದು ಹೆಬ್ಬೆಟ್ಟು ಮಾಡಿ ಅಂಡ ರಡ್ಡು ದಿನ ಕ್ಲಿಕ್ ನೋಟಿಫೈ ಮಲ್ಪ ಸರ್ ರಡ್ಡು ದಿನ ಬಿಡ್ತು ಸರ್ ಇನ್ನೇ ಪೋಯ್ ಸರ್ ನಾನು ಒಂಜು ವಾರ ಪೂರಕ್ಕೆ ಒಂದು ಪ್ರೊಸೀಜರ್ ಬಂಡೊಂದು ಭಾರತ ಬೇಲದೆಲ್ಲ ಕತ್ತುಂದು ಆರ್ಡರ್ ಮಲ್ತ ಬೆಟ್ಟಿಗೆ ಬರ್ರೆ ಅಂಚತ್ತು ಸರ್ ಒಂಜು ವಾರ ಕಾನೂನ್ದ ಚೌಕಟ್ಟಿಟ್ಟು ಬೇಲೆ ಮಲ್ಪಡ ಹಾಪಣ ಬಲೆ ನಿಕ್ ಬನ್ನಿ ಅಂತವರ ಸರ್ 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 ಒಂಜು ವಾರ ಅಡಿ ಸರ್ ಸರ್ ಒರೆ ನಾರ್ದು ಕೊರ್ಲ ಸರ್ ಅಮ್ಮ ಅಲ್ಲ ಸ್ವಪ್ನ ದಾದಾಂಡು రాలేజీ సార్ అరెంతూనగా తీరిపోతే ನನ್ನ ಅಣ್ಣ ನೆನಪಾಪುನು ಸರ್ ಪಾಪ ಸರ್ ಒಂಜಿ ವಾರದಿಂಚಿ ಬಸ್ ಸ್ಟ್ಯಾಂಡ್ ಜೊತ್ತೊಂದಲ್ಲೇ ಅಂಡ ఆయన ಪಿರ ಈತ ಮಲ್ಲ ಕತೆ ನನಗೆ ಗೊತ್ತಿಜಾನು ಸರ್ ಪಾಪಲ ತೋಜುಂಡು ಸರ್ ಮಧ್ಯಾಹ್ನದ ఒక ದಾದಾಂಡ ಇಂಪಾರ್ಟೆಂಟ್ ಫೈಲ್ ದಲ್ಲ ಕೇಸ್ ಅಟೆಂಡರ್ ಉಂಡ ಇಜ್ಜಿ ಸರ್ ಇಜ್ಜ ಒಂಜಿ ಬೆಲೆ ಅಲ್ಪು ಆ ಒಂಜಿ ಅಡ್ರೆಸ್ ಕೊರಿಯತ್ತಿತ್ತ ಅಡ್ರೆಸ್ ನೋಟಿಫೈ ಮಲ್ತಿನ ಆ ಅಡ್ರೆಸ್ ನಿಂಗೆ ವಾಟ್ಸಪ್ ಮಲ್ಪು ಸರ್ ಇರ್ ಪೋಪರ ಸರ್ లేదా కాలోడు పెద్ద అప్పెమ్మనే ఇల్లాడు పిదాయి పాడిన కాలు ఉంది ఆ కొంచెం అప్పెమ్మని ఓలు లేరు గుర్తొచ్చి నాడు వైది నాకు కొంచెం నాడుతు కొర్రా ఉందా సార్ ఇతనే వాట్సాప్ పంపి సార్ వాట్సాప్ ఓకే సార్ దే ఓల్లయా ఉల్ల ఉల్ల పెత్తోళ్ళు అరేదునత్త ದೇ ನುಪ್ಪುಗಾ ಬಿಡ್ನು ಬರ್ಪೇ ಇತ್ತೆ కొంచెం ఐక అర్కాంజిల దియారజ్జా ಬತ್ತೆಂದು ಈರ್ವೋಲು ಅಮ್ಮರప్పుడు పోపు నీ ఇంచతే బలగే ಒಂದ್ ತೆಪ್ಪರ್ದೆ ಪೂರ ಹೊರವಣ ತಿನ್ ಪೈಕುಲ್ ಒಲ್ಲ ಇಕರದಿಲ್ಲ ಪೆತ್ತೋಲ್ ಜೆಕ್ಕುಲ ಮೂಲು ಯಾನ್ పోయితురు ఈరకుల్ల పక్క నిక్కులొంజి పెత్త సాంకునిಗೆ ಏರಣ್ಣರೇ ನಮಸ್ಕಾರ ಕಾಂತಪ್ಪಣ್ಣೆ ಬಂಡ ಗುರ್ಕಾರ್ಲು ಅಂದ ಉಲ್ಲರ್ ಇಲ್ಲಾಡು
ಅಂದ್ ಕಿದ್ದೆಟುಲ್ಲೇರು ಒಂಚೂರು ಲೆಪ್ಪು ಅಂದೇ ನೇ ಪೊಲೀಸ್ ದಾರ ಬೈತೇರಿ ತಾಯಿ ಬೈತೀನಿ ಅದನ್ನ ಕಂದಬಣ್ಣನ ನಮಸ್ಕಾರ ಕಂದಬಣ್ಣ ಪ್ರೇಮಕ್ಕ ಬಂಡ ಯಾನೆ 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 ಒಂದು ಯಾನ ಕುಲ್ಲೆ ಒಂದು ದಾನಿ ಬೈ ಒಂದು ಪೂರ ಜಾಗ ನಮ್ಮನೇನ ಅಂದ್ ಪೋ ಬೆಲ್ಲಲ್ಲ ನೀರ್ಲ ಕಣ ಪೋ ದಾದಾಗೆ ದಾದಾಗೆ ಏ ವರ ಪೋತೆ ವರ ಕಣ ಈ ಮತ್ತೆ ಇಲ್ಲದ ಪುಂಜೋಲ್ ಎತ್ತಿನ ಅಂದೆ ಜಾಗ ಬರ ನಮ್ಮನೇನ ಜಾಗಪುರ ನಮ್ಮನೆ ಏತೊಂದು ಜಾಗ ಒಂತೆ ಕಂಗಿದ ಉಂಡು ಬೊಕ್ಕ ಒಂತೆ ಕಂಡ ಉಂಡನ್ನ ಬೊಕ್ಕ ಒಂತೆ ಕುಮ್ಕಿ ಜಾಗ ಉಂಡು ಪೂರ ಸಾಗುಲೇನ ಅದು ಅದಲ್ಲ ಕಂಗದಿತ್ತಾರ ಸಾಗೋಲಿ ಇತ್ತೆ ಬೆನಿಯರಾಪುಜಿ ನಮ್ಮ ಕಂಚ ಕಂಗಿದೈ ಒಂತೆ ಉಂಡು ಬೊಕ್ಕ ಕೊರ್ಲೆ ಕೊರ್ಲೆ ಅಣ್ಣರೇ ಅತಿ ಕುಮ್ಕಿ ಜಾಗ ಮಿನಿ ಪೊಲೀಸ್ ಬತ್ತಿ ಬೇಟಿಗೆದಲ್ಲ ಗಡಿ ಬಿಡಿ ಮಲ್ತೋದು ಚಂಚಪುರ ದಾಲಾಪುಜಿ ನಮ್ಮ ಗುಲ್ದ ನೀರ ಅಂದೆ ಬಾರಿ ತಂಪುಂಡು ಬೇತದಲ್ಲ ವ್ಯವಸ್ಥೆ ಬೇರೆ ದಯಾಗ ತಂಪು ನೀರು ಪುನಗ ಹಾ ಒಂದಿತ್ತೆ ಇಲ್ಲಡಿ ಏರ್ ಬರಪ್ಪುನು ಇಲ್ಲಡು ಯಾನ ಅಲ್ಲ ರಡೆ ಜನ ಇತ್ತೆ ರೆಡಿ ಜನ ಅಂದು ಜೋಕುಲ್ ದಾಲ ಇರ್ಲಜ್ಜರ ಆ ಜೋಕುಲು ಜೋಕುಲು ನನ್ನ ಒಂಜಿ ಬಾಲೆ ಇತ್ತು ನನ್ನರೆ ಮದಿಮೆ ಅದು ಮಸ್ತ್ ವರ್ಷೋರ್ದು ಬೊಕ್ಕ ಪುಟ್ಟನ ಬಾಲೆವು ಪರಕ್ಕೇಡು ಅಂಚ ಪರಕ್ಕೆ ಸಂದ ಇರಂದು ದೇವಸ್ಥಾನಕ್ಕೆ ಪೋದು ಪಿರ ಅನ್ನಗ ಒಂಜಿ ರೈಲ್ದ ಆಕ್ಸಿಡೆಂಟ್ ಇತ್ತು ನೊಂಜಿ ಬಾಲೆಲ್ಲ ದೇವೇರ್ ಪಿರ ತೆತ್ತೊಂಡೆ ನನ್ನರೆ ಮೋನ ಶುರು ಅಂಡತ್ತ ಎಂಚಿನೆಕ್ ಬುಲ್ತುಂಡ ಅದಲ್ಲ ಬಾಲ ಫಿರ ಹರ್ಪೇನ ನಂಗೆ ತಾಯಿ ಬುಲಿ ಪುಣ್ಯ ಆಡ್ ಕದಬಣ್ಣ ವಾ ದತ್ತದ ವಿಷಯದಲ್ಲ ಕಂಪ್ಲೇಂಟ್ ಅದಲ್ಲ ಕೊಡ್ತಿದ್ದಾರ ಸ್ವಾಮಿ ಕಂಪ್ಲೇಂಟ್ ಪೂರ ಕೊಡ್ತಾ 10 ವರ್ಷ ನಾಲ್ತದು ಬೊಕ್ಕ ಎಂಕ್ಲೆಗ್ಲ ಬಚ್ಚಿಂದು ಗದಾಂಡು ಸ್ಟೇಷನ್ ಬಂಡೇರು ನಿಕ್ಲ ಬಾಲ ತೀರ್ಬೋತುಂಡು ಪಂಡಿರು ಬೊಕ್ಕ ನಮ್ಮ ಕದಬಣ್ಣ ರೆಬಕ್ಕ ಯಾನ್ ಇಲ್ಲದಂಚಿ ಬೈದಿನ ಒಂಜಿ ಬೇತ ವಿಷಯ ಹೊಡಿ ಜಾನಿಗೆ ಟ್ರೈನ್ ಆಕ್ಸಿಡೆಂಟ್ ನಿನ್ನ ಮಕ್ಕಳು ನಿಕ್ಲ ಮಗೆ ತೀರ್ದು ಬೋತೆ ನಿಕ್ಲದು ಪಂಡರದ ಅಂದೆ ಅದು ಒಂಜಿ ವೇಳೆ ಬದುಕದು ಓರಿದಿತ್ತೆಂದ ಅನೇ ಟ್ರೈನ್ ಆಕ್ಸಿಡೆಂಟ್ 21 ವರ್ಷದ ಮುನಿಕ್ಲ ಮಗೆ ಸೈದಿತ್ತಿಜಿ ಆಯ್ ಜೀವ ಒಡುಪ್ಪುನಾಗ ನಿಕುಲ್ ಇಚ್ಚಾರಂದ ಎನ್ನದು ಏರೋವರಿ ಪುಣ್ಯಾತ್ಮೆ ಬೊಂಬೈಲಿ ತೊನ್ಬೋದು ಬಾರಡ್ ಬೇಲೆಗೆ ಸೇರ್ಪದಿತ್ತಿ ಅಂಚ ಆ ರೀತಿ ತೀರಿ ಬೊಕ್ಕ ನಿಕುಲು ಉಲ್ಲಾರ ಬಂದ ವಿಷಯ ಗೊತ್ತಾದ ಎಂಕಲ ಬಾಲೆನವ ಎಂಕಲ ಬಾಲೆನ್ ಅಲಿಯೇ ನಮ್ಮ ಬಾಲೆ ಬೈದಿ ಬಾಲೆ ಬೈದಿ ಅಪ್ಪೋ ಅಪ್ಪೋ ಅಂದೆ ಯಾನ್ ಬಂತು ಜನ ಇರಕ್ಕೆ ಯಾನ್ ಬಂತು ಜನ ನಮ್ಮ ಮಂಚವದಪ್ಪೆ ನಮ್ಮ ಕೈ ಬಿಟ್ಪು ಜಲ ಒಂಜಿ ದಿನ ನಮ್ಮ ಬಾಲೆನ ಕಡಪುಡಲ್ ಬಂತು ಜಾನಿರಕ್ಕೆ ಅಲ್ಲೇ ನಮ್ಮ ಬಾಲೆ ಬೈದೆಯೇ ಯಾನ್ ಬಾಲೆ ಬೈದಿ ಯಾನ್ ಅಪ್ಪೆಗೊಂಜಿ ತುಡರ್ದಿದ್ದು ಅರ್ಪೆ ತುಡರ್ದಿದ್ದು ಅಪ್ಪೋ ಏನು ಬಾಲನ ಮಗ ಓಲ್ಪೋತೀನಿ ಮೆಪ್ಪ ಓಲ್ಪೋತೀನಿ ನೆಂಪಾಯ್ಚ ಮೆಪ್ಪು ಓಲಿತ್ತಪ್ಪ ಇದು ದಿನ ಓಲಿತ್ತಪ್ಪ ಉಂಟು ಅಂಬರ್ಪ ಕರ್ಣ
ದಾದ ಮಾರಾಯ ಅಪ್ಪೆ ಮೆತ್ತಿಗೆ ನೆಟ್ಟು ಖುಷಿ ಪೋಡಿ ಬೇಜಾರುಡುಲ್ಲ ದಾದಾಳಿ ಸರ್ ಅವೇನು ಪಪ್ಪ ಮತ್ತು ಸರ್ ಕರ್ಣ ದಾದ ಮರ್ರ ಶುರು ಆತ ನಡ್ಲಿಕ್ಕೆ ಅಂದು ಸರ್ ನಿನ್ನ ಪಪ್ಪ ಅಮ್ಮಲ ಕಳೆಯೋದಿನಿ ಟ್ರೈನ್ ಆಕ್ಸಿಡೆಂಟ್ 20 ವರ್ಷ ಹೊಡೆದು ಅಕ್ಕುಲ್ಲ ತನ್ನ ಮಗನ ಕಳೆಯೋದು ನಾನೇ ಆಯ್ತ ಅಂದು ಸರ್ ಪಂಡರ ತಗೊಲ್ಲ ಐತೆ ದಾದ ಐತೆ ಹತ್ತು ಬಾನೊಂದಿಲ್ಲ ಸರ್ ಅಕ್ಕಲ ಕಲೆಯನ್ನು ಮಗನೇ ಬೇತೆ ಸರ್ ಯಾನೇ ಬೇತೆ ಸರ್ ಅವೇನು ಪಪ್ಪ ಮತ್ತು ಸರ್ ಸತ್ಯ ಸರ್ ಎಂಕೆನ್ನ ಪಪ್ಪ ಈ ಸರಿ ಆಲೋಚನೆ ಮಲ್ತದ್ದು ಮಾತಾಡೋದಿಲ್ಲ ನಾ ಕೂಡ ಲೆಪ್ಪಡೆ ಕೊಂಡ ಲೆಪ್ಪ ಸರ್ ಇಜ್ಜಿ ಸರ್ ಎಂಕೆನ್ನ ಪಪ್ಪ ಮಂತೂನ ಗೊತ್ತಾಯ್ತು ಸರ್ ಅವು ಖಂಡಿತ ನನ್ನ ಪಪ್ಪ ಮತ್ತೆ ಸರ್ ಸತ್ಯ ಸರ್ ಮಾರಾಯ ಇತ್ತ ದಾದ ಪನ್ಪುನಿತ್ತೆ ಸರ್ ಅಕ್ಲ ಮಾತ ಪನ್ಕ ಸರ್ ಯಾನೇ ಪನ್ಪ ಸರ್ ಮಾತ ಅಪ್ಪೋ ಅಪ್ಪೋ ಎತ್ತುತ್ತಿ ನಾನು ಫೋನಸ್ ಬಂದೆ ಯಾನ್ ಮನಸ್ಸು ಬರಂದೆ ಎತ್ತುತ್ತಿ ನಾನು ತಿಲ್ಲಪ್ಪ ಒಂಜಿ ಬಾಯಿ ತಿಲ್ಲಪ್ಪ ಏರು ಕಾಂತಪ್ಪ ದಾದೆ ಎನ್ನ ಮಗೆ ಬೈದೆ ಮಗೆ 25 ವರ್ಷ ಅಂದ್ಯಾ 25 ವರ್ಷ ಮಗೆ ಬೈದೆ ಅಪ್ಪೇನ ನಮ್ಮ ಮಂಚವದ ಅಪ್ಪೇನ ಪುರ್ಸೋತಮ್ಮ ಅಪ್ಪೋ ಓಲೊಂದು ದಾಯಪ್ಪ ಬಸ್ ಸ್ಟ್ಯಾಂಡ್ ಜತ್ತು ಕಾತೀನಿ ಎಂಗ್ಲೇನು ಕುರು ಬಾಲೆ ರಟುಲ್ಲೆಪ್ಪ ಆನ್ಪುಲೆ ತಾಯಿ ಬುಲಿಪುಂದಾಯೆ ತಾಯಿ ಬುಲಿಪುನ್ ಅಂದ್ ಬುಲಿಪರೆ ಬಲ್ಯಪ್ಪ ಬುಲಿಪೊಚ್ಚಿದ ಅಮ್ಮ ಬುಲಿಪುನೆ ಇಜ್ಜತೆ ರಟುಲ್ಲೆಪ್ಪ ಅಮ್ಮ ಅಮ್ಮ ಅಪ್ಪ ತರ್ನು ಅಲೆನ್ನ ಮಗೆ ಅಪ್ಪ ಅಂದಿಲ್ಲೆ ಮಗೆ 25 ವರ್ಷ ಆಡಪ್ಪು ಅಮ್ಮ ಪಪ್ಪ ಅಂದಕ್ಕೆ ಏನಂದೆ ಹೊರಲೆಪ್ಪುಲೆ ಕರ್ಣ ದಾದ ಮಲ್ತೊಂದುಲ್ಲ ಈ ಅಪ್ಪ ಮೆತ್ತಂದು ಪನ್ಪೆಂದು ಬಿದ್ದಾಡ್ನತೆ ಇದೇ ಆಸೆ ಬಿಟ್ಟೊಂದುಲ್ಲ ಸರ್ ಯಾನ ಇಂಚ ಸರ್ ಅಕ್ಕಳ ಪನ್ಪುನಿ ಯಾನ ಅಕ್ಕಳ ಮಗೆ ಹತ್ತಂದು ಬಾಬು ಆಯ್ಡು ಬಂದ್ಬಿಡು ಸರ್ 25 ವರ್ಷ ಆಡು ಪಾಪ ಅಕ್ಕಳ ಮಗೆ ತಪ್ಪದು ಎಂಕೇತ ಬೇನಾವಣ ಆತೆ ಬೇನ ಅಕ್ಕಳಿಗೆ ಆವಂದೆ ಸರ್ ಇನಿ ಮುಟ್ಟೆ ಒಂಜಿ ಪುಟ್ಟ ಏರ್ಲ ಬಾಯಿಗೆ ಕೊಟ್ಟಿದ್ದಾರೆ ಸರ್ ಎಂಕಗ್ಲ ದೂರಾಗ ಆಸೆ ಆಡು ಸರ್ ಯಾನ ಅಕ್ಕಳೊಟ್ಟಿಗೆ ನುಪ್ಪೆ ಸರ್ ಯಾನು ಬೆಂದಿನ ಕಾಸು ಉಂಡು ಸರ್ ನಾ ಬ್ಯಾಗ್ ಇಡಿ ಯಾನಕ್ಲ ಸಾಕ್ಬೇ ಸರ್ ಒಂಜಿ ಅವಕಾಶ ಕೊಡ್ಲೆ ಸರ್ ಈ ವಿಷಯ ಒಂಜಿ ಅವಕಾಶ ಕೊಡ್ಲೆ ಸರ್ ಈ ವಿಷಯ ಮಾತ್ರ ಅಕ್ಕಟೊಂಜಿ ಪಂಡ್ರ ಬಲ್ಲಿ ಸರ್ ಇತ್ತದ ಕಾಲೋಡು ಸ್ವಂತ ಅಪ್ಪೆಮ್ಮನೆ ತಾಂಕೆರೆ ಎದುರು ಬಿರೋದು ಪೇರು ಈ ತಾಂಕದ ಮೆಗ್ಗಿ ಬೆಲೆ ಬಂದು ಬಿರಂತು ಕುಂಟುಗಲ್ಲ ಪೋ ಸರ್ ಕುಂಟುಗಲ್ಲ ಪೋ ಈ ವಿಷಯ ಮಾತ್ರ ಒಂಜಿ ಪನ್ನೊಚ್ಚು ಸರ್ ಅಣ್ಣರೇ ಸ್ವಾಮಿ ನಂದಮಣ್ಣ ಉಪಕಾರ ಎನ್ನ ಉಪಕಾರದ ಅದೇ ಮಗೆ ದಿಕ್ಕಿಯತ್ತ ಅವು ಬಾಡ ಅಣ್ಣರೇ ದಾದಂಡು ಆ ಎಂಕಲ ಮಗೆ ಹತ್ತಣ್ಣರೇ ದಾದ ಬಂದ ಅದು ಟ್ರೈನ್ ಆಕ್ಸಿಡೆಂಟ್ ಅಪ್ಪ ಮೇಲೆ ಕಳಿಸ್ತೀನಿ ಸುಲಭ ಬಂದಿಚ್ಚದಲ್ಲ ಮಗೇನು ಒತ್ತೊಂದ ತನಿಕಲು ಅಂದಣ್ಣರೆ ಎಂಕುಲು ಒತ್ತೊಂಡು ಅಣ್ಣರೆ 25 ವರ್ಷ ಆಂಡ ಅಣ್ಣರೆ ಒಂಜಿ ಪಪ್ಪ ಅಮ್ಮ ಅಂದಕ್ಕೆ ಏನಂದೆ ಬಾಲ್ಯದ ಮೋನೆ ತೂ ಅಂದೆ
ಆ ಬಾಲೆ ಅಪ್ಪೆಮ್ಮ ಇಜ್ಜಿಂದು ಓಲೋಲ್ ಬಸ್ ಸ್ಟ್ಯಾಂಡ್ ಹಿಡ್ಕೊಳ್ಳೋದು ಬತ್ತಿನವತ್ತೆ ಮೇಲೆ ಎಂಗುಲು ಎಂಚ ಹತ್ತಂದು ಅನ್ಪುನಿ ಆಯ್ಡ ಅತ್ತು ಅನ್ನರೆ ಆ ಮೂಲೆ ಇಪ್ಪಡು ಅತ್ತು ಸ್ವಾಮಿ ಒಂಜಿ ಉಪಕಾರ ಇರ್ನ ಒಂದು ಕೈ ಹತ್ತು ಕಾರು ಅನ್ನರೆ ಪೊಪ್ಪಮ್ಮ ಅಂದು ಅಟ್ಟಿ ಬೇತೆ ತಾಳ ಪೊರ್ಚೆಂಗ್ಲಿ ಪೊಪ್ಪಮ್ಮ ಅಂದು ఆయన బాయి పాతర అన్నరే ఈ విషయాన్ని దమ్మ అన్నరే ఆడొంచి పనవచ్చు అన్నరే దమ్మ అన్నరే నాకు ಸರ್ ಈಗಲ ಮಗೆ ಬತ್ತೆ ತುಲಿ ಬ್ಯಾಗ್ ಬತ್ತು ಬಲ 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 కొంచెం ఫోటో తెప్పుగా ಬಾರಿ ಪುಲ್ ತೋಚುಂದುಲ್ಲ ಫ್ರೇಮ್ಡ್ ಅದು ಒಂದು ವಿಷಯ ಬಂತೆ ಈ ಫ್ರೇಮ್ ಹಿಡಿದು ಒರಿಲ್ಲ ನನ್ನ ಶಾಶ್ವತ ಅದು ಪುಡಿಯಲ್ಲ ತಪ್ಪ ಇರಬಲ್ಲ ಈಗಲೇ ಅರ್ಥ ಆನಂದೇನು ಏನ ಬೋಲೆ ಬಗ್ಗೆ ಅಣ್ಣರೇ ಎಂಗಳ ಪಾಲ್ದ ದೇವರ ಅಣ್ಣರೇ ಇರು ದೇವರ ಪನ್ನ ಸೌಮ್ಯ ಸರ್ ಕೇಸ್ ತಾದಾನೆ ಸರ್ ఆయన ಅಪ್ಪ ಅಮ್ಮ ದಿಕ್ಕೇರು ಸರ್ ದೇವರಂದೇಟ ಅಪ್ಪಮ್ಮಲ ದಿಕ್ಕೇರು ಪೊರ್ಲುಡ್ಲೊಲ್ಲೇರು ದೇವರ ಸರ್ ಈರ್ನ ಬಾಡ್ ದೇವರ ಸರ್ ಸರ್ ಯಾನಿ ಪಂಜನೆ ಸರ್ ಇರೆಗ್ಲ ಅನುಭವ ಆಪುಣಂದು ಸರ್ ಇರೆಗ್ಲ ಆಣ ಸರ್ ಸರ್ ಪಾತರೆ ಸರ್ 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 அண்ணரே பண்டத்து இரெங்கள தேவர் அண்ணரே இரெங்கள தேவர் ಸರ್ ಎಂಕೆರಡು ಕೇಂದ್ರ ಐತೀನಿ ಸರ್ ಸರ್ ಇನ್ನ ಕುದರ್ತಾ ಇದೆ ಸರ್ ಕಲಾಶ್ರೀ ಬೆದ್ರ ಒಂಜಿ ಕಾಕಿದ ತುತ್ತೈತದ ಉಲಡನ್ ಎಡ್ಡೆ ಉಡಲು ಉಪ್ಪುನ ಒಂಜಿ ಕತೆ ಪೊಲೀಸಕುಲು ಇಂಚನೆ ಮಾತುಕತೆ ತಿಕ್ಕಣದನ್ನ ಖಂಡಿತವಾದ್ಲ ಇಡೀ ದೇಶೋಡು ಒಂಜಿ ವಿಶೇಷವಾದ ಯುಗನೇ ಆರಂಭ ಒಂದೆನ್ವೆ ಒಂಜಿ ಪೊರ್ಲದ ಕತೆನ ಕೊರಿಯರು ಎಂಚಾಡು ವಾರಿ ತಿಡು ಅಕಲೇನು ನಿಕಲ ದುಂಬ ತಿಕ್ಕಡಿ ದೀಯರು ಪನ್ಪಿನೇನು ಕೇನ್ನೆಡು ತುಂಬು ಇನ್ನು ಹೊಸವರಿ ಕಲಾವಿದರು ಬತ್ತು ಸೇರಂದ್ರೆ ಅರ್ನೊಂಜಿ ಪುದರ್ ಬಲ್ಲಣ್ಣು ದಿನೇಶ್ ಸಿದ್ದಗಟ್ಟೆ ದಿನೇಶ್ ಸಿದ್ದಗಟ್ಟೆ ಸಿದ್ದಗಟ್ಟೆ ಸರಿ ಅಣ್ಣ ಎರಡು ಸುರುವಲ್ ಕಲಾಶ್ರೀ ಬಿದ್ರ ಬಂಡಿ ಕೂಡಲೇ ಇಂಕ್ಲೇ ಮಸ್ತ್ ನಿರೀಕ್ಷೆ ಹಬ್ಬಲ್ಲ ಆ ನಿರೀಕ್ಷೆಯಿಂದ ಅಲ್ಲ ಸುಳ್ಳು ಮಲ್ಜರು ಯುವ ಶೆಟ್ರು ಪ್ರಾಕ್ಟೀಸ್ ಇಜ್ಜಿ ಪಣ ಅಂತಾರೆ ಇನ್ನು ಕಾಂಡೇಡ್ದಿಂಚೆ ಹೊಲ ಪ್ರಾಕ್ಟೀಸ್ ಮಲ್ತದ್ದು ಬರ್ತದೆ ಆಡ ಕಂಪ್ಲೀಟ್ ಪ್ರಾಕ್ಟೀಸ್ ಇತ್ತಿಲ್ಲ ಕನೆ ಮಲ್ತಾರೆ ಹಿಂಗೆ ಭಾರಿ ಖುಷಿ ಅಣ್ಣ ಮುಖ್ಯವಾದ ಅಪ್ಪೆನ ಇರೊಂಜಿ ಒಂಜಿ ಅಪೂರ್ವವಾಯಿನ ನಟಿ ಇದು ಅಪ್ಪೆನ ಅತ್ತತ್ತು ಅಪ್ಪೆನ ಒಂಜಿ ಆ ಬೇನೆ ಆ ಇರ್ನ ವೇರಿಯೇಷನ್ ಇರ್ನ ವಾಯ್ಸ್ ವೇರಿಯೇಷನ್ ಅವು ನಿಜ ಒಂಜಿ ಅಪ್ಪೆನ ತುಯಿಲ ಕಾಣ್ ಅವು ಐಕ್ ತಕ್ಕ ದಿನೇಶ್ ಇರ್ನ ವಾಕಿಂಗ್ ಉಂಡತೆ ಅವು ಒಂಜಿ ಒಂಜಿ ಸಂತೋಷಡು ಇರು ಒಂಜಿ ಮಗೆ ಬತ್ತೆ ಅಂದು ಒಂಜಿ ಆಮೆಗೆ ಇಮೆಗೆ ಎರಡು ಸರ್ತಿ ಪೋಯರು ಅವು ಇರೇ ಗೊತ್ತಪ್ಪ ಅಂದು ಎಂಕ್ಲೆಗೆ ತೂನಾಗ ಅವು ಒಂಜಿ ಅದ್ಭುತದ ಒಂಜಿ ಭಾರಿ ಖುಷಿ ಅಣ್ಣಗೆ ಅವು ಆ ಮ್ಯಾನ್ರಿಸಮ್ ಇರು ಇನ್ವಾಲ್ವ್ಮೆಂಟ್ ನಿಕ್ಲ ಮಾತೇನಲ್ಲ ಐಟ್ ಒಂಜಿ ಮಗೆ ಬತ್ತಿ ಬಕ್ಕ ಮಗನ ನಿಕ್ಲನ ಕಾಂಬಿನೇಷನ್ ಬಕ್ಕ ಯುವ ಶೆಟ್ರನ ಒಂಜಿ ಡೈರೆಕ್ಷನ್ ಒಂಜಿ ಪೊಲೀಸ್ದಾರ್ಲ ಇಂಚೊಪ್ಪೇರು ಮಾತೆರ್ಲ ಅಂಚಪ್ಪುಜೇರು ಅಕ್ಲೆಗ್ಲ ಒಂಜಿ ಹೃದಯ ಉಂಡು ಅಂತ ತೋಚ್ಪಾಯಿನ ಒಂಜಿ ಸ್ಕ್ರಿಪ್ಟ್ ಐತೆ ಒಟ್ಟಿಗೂ ಒಂಜಿ ಅಪ್ಪೆಮ್ಮನ ಮಹತ್ವ ಒಂಜಿ ಗೊತ್ತಾದ ಮಗೆ ನಾಡೊಂದು ಬರ್ಪಿನ ಬುದ್ಧಿ ತೆರಿನಾಗ ಮಗೆ ನಾಡೊಂದು ಬರ್ತದೆ ಅಪ್ಪೆಮ್ಮೆ ಹತ್ತಂದು ಗೊತ್ತಾಯಿ ಬಕ್ಕಲ್ಲ ಯಾನು ಅಕ್ಕಲನೊಟ್ಟಿಗೆ ಉಪ್ಪೆ ಬನ್ಪನ ಒಂಜಿ ಎಡ್ಡೆ ಒಂಜಿ ಸಂದೇಶ ಲಾಯ್ಕೊಂಡು ಎನ್ನಡ ಮಾತೆರ್ಲ ಅಪ್ಪೆಮ್ಮೆನೆ ಅಪ್ಪೆ ಅಂದು ನಮ್ಮ ಏರೆಲ್ಲ ಎನ್ನೊಲಿ ಅವು ಐಟ್ ಅಪ್ಪೆಗೆ ಇತ್ತಿನ ಸ್ಥಾನ ಒಂಜಿ ನಮ್ಮ ದೇಶದ ಮಿತ್ತಿ ಏರ್ಲದಾಲನ ಪಂಡ ಒಂಜಿ ನಮ್ಮ ಅಪ್ಪೆನ ಮಿತ್ತಿ ಏರ್ಲದಾಲ ಪಂಡ ಅವು
ನಮ್ಮ ನೆತ್ತೆರು ಬೆಚ್ಚಾಪನು ಆ ಅಪ್ಪೆನು ಭಾರಿ ಶೋಕು ಒಂದು ಮಲ್ದಿರಾರು ಪಾರ್ಟ್ ಇರ್ನ ಪ್ರತಿಯೊಂದು ಪೋರ್ಷನ್ನ ಎಂಗೆ ಭಾರಿ ಖುಷಿ ಆಯ್ತು ಥ್ಯಾಂಕ್ ಯು ಮಾಸ್ಟರ್. ಆಯ್ತು ಒಟ್ಟು ಈಗ ಸಾಥ್ ಕೊಡ್ತಾರೆ ಪೂರ ಕಲಾವಿದರಲ್ಲಿ ಎಡ್ಡೆ ಮಾಡಿದೆ ಗುಡ್ ಗುಡ್ ಶೋ ಲಾಯ್ಕ್ ಅದು ವೆರಿ ಗುಡ್ ವೆರಿ ಗುಡ್ ಗುಡ್ ಸೊಲ್ಮೇಲ್ ವಿಜಯಣ್ಣ. ನಮಸ್ಕಾರ. ಗ್ರೂಪ್ಡು ಮೇರೆ ಪಾಡ್ದಿತ್ತೇರು ಎಂಕ್ಲೆ ಲಾಸ್ಟ್ ಕೊರ್ಲ ಎಂಕ್ಲೆ ಟೈಮ್ ಚೌತಿ ಅಂದು ಯಾನೇನು ಇನ್ನು ವೀಕ್ ಆಪುಣಂತೆ ಅನ್ವಸ್ ಬಟ್ ರೆಡ್ಡೆ ಮಾಡ್ತಾರೆ. ದಿನೇಶ್ನ ಪರ್ಫಾರ್ಮೆನ್ಸ್ ಸೂಪರ್ ಇತ್ತನು ಮಾತ್ರ. ಈಗ ಪಾತಿರ ದಟ್ಟಗೆ ವಿಜಯಣ್ಣ ಆ ಅಟ್ಟೆ ಕಾರ್ಡ್ ನಡ್ತು ಅಂತೀರಿ ನಡಪಿನ ಅಂಚೆ ಬೋರ್ಡ್ನೆ ಮಲ್ತಿನ ಪ್ರಾಯದ ಕುಲ್ ಹೆಚ್ಚಾದ ಅಟ್ಟೆ ಕಾರ್ಡ್ ನಡಪೇರು ರಂಜ ಮಲ್ತಿ ನಾವು ನ್ಯಾಚುರಲ್ ಇತ್ತು ನಾವು ನ್ಯಾಚುರಲ್ ಅದನ್ನ ಆ್ಯಕ್ಟಿಂಗ್ ನ್ಯಾಚುರಲ್ ಈ ಜನಕ್ಕೆ ಕೆಲವರಿಗೆ ಈ ಪಾತ್ರ ತಿಕ್ಕೊಂಡು ಅವಂತ ಓಲ್ಡ್ ಪ್ಯಾಟರ್ನ್ಗೆ ಬೋತು ನೆಟ್ಟು ಶೆಟ್ರನ ವಿಜಯ ಶೆಟ್ರನ ಒಂದು ವಿಶೇಷವನ್ನಾಗ ಕಲಾವಿದರನ್ನ ನ್ಯಾಚುರಲ್ ಡೆಲಿವರಿ ಅವು ಇರು ಮಲ್ಪ ಅವ್ರು ಇಂಕ್ ಅವು ಪ್ರತಿ ವರ್ಣನ ಆ ನ್ಯಾಚುರಲ್ ಡೆಲಿವರಿ ಮಲ್ಪ ಇರತ್ತೆ ಈರ್ಲೆಂಚಲ ನ್ಯಾಚುರಲ್ ಬಾತಿರ್ವಾರು ಅಂದ ಓಲ ಅವು ಅದಾನೆ ಇರು ನ್ಯಾಚುರಲ್ ಉಪ್ಪರ್ ಆಕ್ಲೇನ ಮಲ್ಪ ಇರು ಅವು ಒಂದು ನಿರ್ದೇಶಕನ ಕೆಪಾಸಿಟಿ ಅವು ಮಾತ ಅವೇ ಟೈಮಿಂಗ್ ಅವೇ ನೆಟ್ಟು ಬರ್ತನ ನಂಗೆ ನಾಟಕದ ಏನಿಂದ ಆಪುಜಿ ಓಲ ಒಂದು ಆ ಒಂದು ಉಂಡು ಆಪುಂಡು ಒಂದು ಶೂರು ಟೋನ್ ರಾಗ ಅವು ಒಂದು ಸ್ಲೋ ಬತ್ತಿ ಕೂಡಲೇ ಅವು ನಾಟಕೀಯ ಅಂದ ಎಂಕ್ಲೆ ಅವೇನು ಕಾತು ಅಂತೀನಿ ಮೇರ್ನ ಮಸ್ತ್ ಕೈವಾಡು ಉಂಟು ಎನ್ನದಲ್ಲತ್ತು ಎಜಿ ಆರೆ ಒಂಜಿ ಅದ್ಭುತ ನಟ ಅರೆ ಮುರಾನಿ ಹುಟ್ಟನಿಕಲ್ ಪೊಟ್ಟೆ ಮಲ್ತದಕ್ಕೆ ಅರೇನು ಬಾಯಿ ಬರಂದಿಲ್ಲ ಬರ ಮಲ್ತದೆ ಅರೆ ಎಡ್ಡೆ ಕಲಾವಿದೆ ಅದ್ಭುತ ಕಲಾವಿದೆ ಮಾತಿರಲ್ಲ ವೆರಿ ಗುಡ್ ಲಕ್ ವಿಜಯ್ ಮುಂದುವರಿಸಲಿ. ದಿನೇಶ್ನ ಪರ್ಫಾರ್ಮೆನ್ಸ್ ಎಡ್ಡೆ ಇತ್ತಂದ್ರೆ ಯುವ ಶೆಟ್ರನ ಇಂಕಲು ನಿರೀಕ್ಷೆ ಮಲ್ಪನಾನೆ ಇಂಕ ವಿಶೇಷ ಅಂತಲ್ಲ ತೋಜಿ ಅದಂದು ಮಂಡ ರೆಗ್ಯುಲರ್ ಆರ್ ಬೆಸ್ಟ್ ಆ್ಯಕ್ಟರ್. ನವೀನಣ್ಣೆ ಪಂಡಿಲಕ ಕಾಕಿದ ಉಲೈ ಒಂಜಿ ಎಡ್ಡೆ ಉಡಲ್ ದಿಂಜಿದಿನ ಪಾತ್ರ ಫಸ್ಟ್ ಸ್ಟಾರ್ ಪಂಡೇರು ಯಾರು ಪೊಲೀಸ್ ಲೇಡಿ ಪೊಲೀಸ್ ಪಂಡೇರು ಎಂಜಿನ ಮಂಡ ಲೇಡಿ ಪೊಲೀಸ್ ಈರ್ ಪಂಡಾರ ಕರ್ತವ್ಯ ಮಾತ್ರ ಅಂಕ ದೇವೇರು ಅವು ಒಂಜಿ ಎಡ್ಡೆ ಇಷ್ಟವಾಯ್ನ ಪಾಯಿಂಟ್ ದಯವಂಡ ಕರ್ತವ್ಯನ ಪರ್ಫೆಕ್ಟ್ ಮಲ್ಪ ನಾಕುಲು ತಪ್ಪು ಮಲ್ಪ ಅಂದೈತಿ ನಾಕುಲು ಅಕುಲು ದೇವರನ್ನ ಮಸ್ತ್ ಭಕ್ತಿ ಮಲ್ಪಡೊಂದಿಜ್ಜಿ ಅವೇ ಕರ್ತವ್ಯ ಮನ್ಪುನ ಒಂಜಿ ಪಾಯಿಂಟ್ ಅವಲ ಎಡ್ಡೆ ಒಂದು ಟೋಟಲ್ ಎಡ್ಡೆ ಕಾನ್ಸೆಪ್ಟ್ ಗುಡ್ ಲಕ್. ಸೊಲ್ಮೇಲು ಬಂದಲೆ ಇಡೆಗೆ ನಮ್ಮ ಇನಿತ್ತ ಈ ಒಂಜಿ ಸುತ್ತು ಮುಗಿಯುಂಡು ಈ ಒಂಜಿ ಏಕೆ ಮುಗಿಪು ನೋಡಿದ್ದು ದುಂಬು ವಿಶೇಷವಾದ ನಂಗೆ ಸಹಕಾರ ಕೊರೊಂದು ಪುನಂಚಿತ್ತಿನ ನಮ್ಮ ಪ್ರಾಯೋಜಕರ ನೆನವರಿಕೆ ಮಲ್ಪಡೆ ಆಪುಂಡು ಆಭರಣ್ ಟೈಮ್ಲೆಸ್ ಜ್ಯುವೆಲ್ರಿ ಬೆಂಗಳೂರು ಅಂಚನೆ ರೇಮಂಡ್ ಶಾಪ್ ಭಾರ್ಗವ ಎಂಟರ್ಪ್ರೈಸಸ್ ಅಮೃತನೋನಿ ಐತ ಒಟ್ಟಿಗೂ ವಿಸ್ಮಯ ಅಮ್ಯೂಸ್ಮೆಂಟ್ ಪಾರ್ಕ್ ಮೆಕಾಯ್ ಅಂಚನೆ ಯಮುನಾ ಆಶಾ ಸಿಟಿ BA ಪ್ಲೈವುಡ್ ಮಕ್ಕಳ ಮಾತ ಸಹಕಾರ ನೆನವರಿಕೆ ಹೇಳ್ತಾ ದಾಖಲೆ ಸ್ಕೂಲ್ಮೆನ್ ಬನ್ನೊಂದು ತೀರ್ಪುಗಾರರಿಗೆ ಅಭಿನಮಲ್ತಿನ ಕಲಾವಿದರಿಗೆ ತುಯಿನ ನಿಕಲಿಗೆ ಪಿರಾವಡ್ ಬೆನ್ನೊಂದು ಪುನಚಿತ್ತಿನ ಮಾತಾ ತಂತ್ರಜ್ಞರಿಗೆ ವಿಶೇಷವಾದ ಪನ್ನಡ ಇಂದಾದ ಬಂಡ ಮೂಲ ಈ ವೇದಿಕೆಡು ಏರ್ಮತ ಅಭಿನಮಲ್ಪೇರು ಇಡೀ ಲೋಕ ಗೆತ್ತೋಡು ನನ್ನ ನೆತ್ತ ಪಿರಾವಡ್ ಬೆನ್ನಿನ ಚಿತ್ತಿನ ತಾಂತ್ರಿಕ ವರ್ಗ ಬಾರಿ ಮಲ್ಲ ಒಂಜಿ ಕೆಲಸ ಆ ಕೆಲಸವನ್ನು ಮಲ್ತದ್ದು ಪುನಚಿನ ಮಾತಾ ಬಂಧುಲಿಗೆ ಒಂಜೇ ಪಾತ್ರೆಡು ಸೊಲ್ಮೆನ್ ಬನ್ನೊಂದು ಇನ್ನಿತೆ ಗೆಡ್ದಾಗ ಸೊಲ್ಮೆನ್